ಪ್ರೂಫ್ ಬೋರ್ಡ್ ತೆಂಕಲ್ದಲ್ಲ ಮಲ್ಜನ್. ಏ. ಏ. ಇವನಿಗೆ ಒಂದ್ ನಾಲ್ಕು ಜನ ಹುಡುಗಿಯರು ಇದ್ದಾರೆ, ಮೇಂಟೈನ್ ಮಾಡ್ತಿದ್ದಾನೆ ಬಿಡ. ಅಲ್ಲೊಂದು ಇಟ್ಟು. Guys, welcome back to day 2. ಇಲ್ಲ, ಎಂಗ್ಲಿತ್ತಿನ ವ್ಯೂ. ಗಂಟೆ 1:09. ಎಂಗ್ಲಿ ಇಸ್ಸೆಲ್ ಹಾಕಿನಿ. ಅಂಕನ ಬಾಯ್ಸ್ ಪೂರ ಮೂಲುಲ್ಲೇರು, ಮೂಲತ್ತು ಹೌದ ಪೂರ ಜೋದೇರು. ಏ, ಹಾಯ್ ಬನ್ನೆ. Good morning. ನನ್ನ ಪಿದಾಡನು ಸೀದಾ ನನ್ನ ಒಡೆಗ್ಲ ಪ್ಲೇಸ್ ಇತ್ತನ ಪೋಡು. ಮುಲ್ದುಲೆ ಅಣ್ಣುದುಲೆ ಪೋದು ತುಕ್ಕ. ಆಫ್ ರೋಡ್, ಗಿಫ್ road, anything will do it. ನಮ್ಮ ಮೀದು ಫ್ರೆಶ್ ಅಪ್ ಅದು ಸಂಜೆ ಆಫ್ ರೋಡ್ ಟ್ರಯಲ್ ಬಿದ್ದಾಡ್ದ. ವಿಶಾಲ್ ಸೆಟ್ರೆ, how do you do? ಕುಲ್ಲುವೆ. Late and bye guys. Bus stand ಅವರೇ ದೇವರು. ಬಾ, ಹಿಂದೆ ಬಾ. ಅಲ್ಲೊಂದು ಇಟ್ಟು ಮೆಲ್ಲೊಂದು ನಿಲ್ತದಲ್ಲ, ಇಳಿಬೇಕಾ? ಇದು ಬೇಡ. ಸಲ ಬಿದ್ದದ್ದು ಬರೇ ಸಾವು. ವಿಡಿಯೋ ಚಾಲಿತ್ತು ವ್ಯವಹರಿಸಿ. ಈಚೆ ನಾವು ಬಿದ್ದಕ್ಕಾಯ್ತು. ಬಿದ್ದರೆ ಹೋಯ್ತಿತ್ತು ಗಾಡಿ. ಹೌಡು ಇಡು. ಕಾಲು ನೋಯ್ತಿತ್ತು ಇವತ್ತು. ಹೇಳಿದೆ, ಇಳಿಬೇಕಾ ಇಳಿಬೇಕಾ ಅಂತ. ನೀನು ಚೂರು ಜೀವ ದೊಡ್ಡದಲ್ಲ ನಾ ಸಾವು ಬಂದ್ ಮಾಡಿದ್ದೇನೆ. ಹೌಡು ಇಡು. ಅಣ್ಣ, ನಂಗೆ ನೆಕ್ಸ್ಟ್ ಲೆವೆಲ್ ಆಗ್ತಾ ಉಂಟು. ಹಾಂ. ಅವ್ರು ಚೂರು ಈಗ ಎತ್ತಲಿಕ್ಕೆ ಹೆಲ್ಪ್ ಮಾಡಿ. ನಿಲ್ ನಿಲ್. ಗಾಯ್ಸ್, ಎಂಕ್ಲ ಒಂಚೂರು ಗಾಡಿ ದೇರ್ಪ. ಪಕ್ಕ ಕಾಲ್ ಮಾಡ್ತೆ. ನಿಲ್ ನೀನು. ಇಲ್ಲಿ ಎತ್ತ. ಎತ್ತಲಿಕ್ಕೆ ಆಗುದಿಲ್ಲ. ಅಲ್ಲಿ ಉಂಟಲ್ಲ? ಅಲ್ಲಿ ಉಂಟು. ಎಂತ ಮಾಡೋದು? ಅಲ್ಲ, ಅಲ್ಲಿ ಎತ್ತಿದ್ರೆ ನಾನು ಊರೊಂದು ಲಕ್ಕೊಂದು ನೆಕ್ಸ್ಟ್ ಗೊತ್ತಾ? ಮೂಲೆ. ಇಲ್ಲ. ಅದು ವಾರಿತ್ತಲ್ಲ. ಹಾಂ. ನಾ ಬೀಳ್ಕಣಕ. ಅಪ್ಪ, ವಾಪಸ್ ಅಪ್ಪ. ಕೆಳಗೆ ಹೋಗ್ತಾಕಿಲ್ಲ. ಹ್ಞೂ. ವಿಡಿಯೋ ಮಾಡಿದಾರ ಹೋಯ್ಲ. ಬೇಡ ಬೇಡ. Are going back. Back. Home. Back ಅಲ್ಲ ಮಾರ, ಪ್ಲೇಸ್. ಎಲ್ಲಿಗೆ? ಯಾವ್ದಾದ್ರು ಪ್ಲೇಸಿಗೆ ಹೋಗುವ ಈಗ. ಎಲ್ಲಿಗೆ? ಲೇಟ್ ಆಗ್ಬಿಡಿಯಾ. ದುರ್ಗಾಗ ಲೇಟ್ ಆಪುನ್ಗೆ. ಲೇಟ್ ಬತ್ತೀನಿ ನನಗೆ ಮೈ. ಹಾ, ಬತ್ತೀನಿ ನನಗೆ. ಬಾಯ್ಸ್ ಪೂರ ಬಿದ್ದಾಡ್ದೇರು ವಾಪಸ್. ಬಾಯ್ ಬಾಯ್ ಮಾರೆ. ವ್ಲಾಗ್ ಎಂಡ್ ಮಾಡ. ನಾಗನ ಶೋ ಒಂದುಂಡು. ಬಳ್ಳಾರಿ ನಾಗ. ಬಳ್ಳಾರಿ ನಾಗನ ಅದ. ಬಳ್ಳಾರಿ ನಾಗೆ. ನೈಸ್. ಆಡ್ತೆ ಕೊಚ್ಚಿ ಬಿದ್ದ ಅಂದು ಪುಟ್ಟಿ ಬಂತಲ್ಲ ತಾನೆ. ಅವು ನಿಮ್ಗೆ ಭೋಜರಾಜ್ ವರ್ಮ ಸೀರೆ ಏನು ಮಾಡ್ಬೇಕು ಹಂಗೆ. ಮಲ್ಪಿಯ. ಮಲ್ಪಿಯ ಏನೇ ಪೊಣ್ಣಲಕ್ಕ ಇಸಿ ಅವು ಬೈದಾತನ್ ಪೊಣ್ಣಲಕ್ಕ. ಹಾ, ಕೆಳಗೂರ್ ಕೆಳಗೂರ್ ಗಾಯ್ಸ್. ನಮ್ಮ ಸಂಜೆ ಬ್ರೇಕ್ ಕೊರ್ತಾ ನಿಶ್ಚಲೇರಿಗೆ ಸಾಕಾಣಿಗೆ. ಸಾಕಂಡ್, ಮಸ್ತ್ ಸಾಕಂಡ್. ಅಂಚದ ಎಂಕ್ಲಿಸ ರಾಣಿಜೇರಿ ಮೈದಾಡಿ ಪೋಯಂದುಲ್ಲ. ಒಡೆ ಬೋಪ ಗೊತ್ತುಂಜಿ ಪಂಡ ಗಂಟೆ ಐನಾವ ಬರ್ತದೆ. ಇಲ್ಲ ಮುಟ್ಟಂಗೆ ಏತಾವ ಅಣ್ಣ. ಬತ್ತಾವು. ಹ್ಮ್. ರೈಡರ್ ಉಲ್ಲೇರ್. ಗಾಯ್ಸ್, ನಮ್ಮ ನಾಗ ಒಂಜಿ ಬೊಣ್ಣೆ ಇಲ್ಲ, ಬೊಣ್ಣಾಡೊಂದುಲ್ಲೇರ್ಗೆ ಒಂಜಿ ಬೊಣ್ಣೆ ಇತ್ತನ ಬಣ್ಣೆ ನಾಗಾಗಿ. ಸ್ಟ್ರಾಂಗ್ ಇದ್ದ. ಮಣಿಪಾಲ್ಡ್ ಬೇಲೆ. ಮಣಿಪಾಲ್ಡ್ ಬೇಲೆ. ಹಾ. ಫೆಬ್ರವರಿ ಪರ್ಮನೆಂಟ್. 50,000 ಸಂಬಳ ಉಂಟು. ಇನಿ ಅಜ್ಜನ ಬರ್ತ್ಡೇ ಅಂಕನ್ನ ಆಗ ಒಂಜಿ ವಿಶ್ ಮಲ್ಪ್ಲೆ. ವ್ಲಾಗ್ ಮಾಡಿನ ಬರ್ತ್ಡೇ ಅದು ಒಂಜಿ ವಾರ ಆಪುಂಡು ತಾನೆ. ಗೈಸ್, ರೆಡಿ ಆತೀರಿ? Off road 4x4. ಎಲ್ಲಣ್ಣ, ಕಾಂಕ್ರೀಟ್ ಇಲ್ಲೇ. ಹೆಂಗೆ? ಹೇಗೆ ಆಫ್ ರೋಡಿಂಗ್? ಹೇಗೆ ಹೇಗೆ ಎಕ್ಸ್ಪೀರಿಯನ್ಸ್ ಹೇಗಿತ್ತು? ಅವ ನಂಗೆ ನಡ್ಕೊಂಬಂದ್ ಸಾಕಾಯ್ತು. ಹೇಗಿತ್ತು ಎಕ್ಸ್ಪೀರಿಯನ್ಸ್ ಎಲ್ಲ? ಹೇಗಿತ್ತು ಎಕ್ಸ್ಪೀರಿಯನ್ಸ್? ಆರಾಮಾಗಿದ್ದ. ಇವನಿಗೆ ಒಂದ್ ನಾಲ್ಕು ಜನ ಹುಡುಗಿಯರು ಇದ್ದಾರೆ, ಮೇಂಟೈನ್ ಮಾಡ್ತಿದ್ದಾನೆ. ಬಿಡ, ಮೇಂಟೈನ್ ಮಾಡ್ತಿದ್ದಾನೆ. ಸ್ಪೂನ್ ಅಲ್ಲಿ ಒಂದು ತಿನ್ನೋದಿಲ್ಲ ಇವ. ನೀವು ಹೇಳಿದಾಗ ಹೇಳ್ತೇವೆ. ಫಾಲ್ಸ್ ಬೈ ತಿನ್ಪ ನೋಡಿಗೆ. ಮಂಡೆ ಬೋಳ್ ಆಯ್ತು ನಿಂದು. Black beauty. Experience ಕೈ ಕರ್ಬರಕ್ ನಡ್ಕೊಂಡಿತ್ತೆ. ವೆರಿ ಗುಡ್ಗೆ. ನಮ್ಮ ಎಂಟ್ರಿ ಪೋಂದುಲ್ಲ ನಮ್ಮ ರೀಚ್ ಆಯ. The incredible ರಾಣಿ ಸರಿ ಮುಲ್ತುಲೆ. ಪ್ರೂಫ್ ಬೋರ್ಡ್ ತೆಂಕಲ್ದಲ್ಲ ಮಲ್ಜನ್. ಏ. ಏ. ಅಲ್ಲೇ ಮೇ ಮಗ. ಬರ್ತ್ಡೇ ಎಲ್ಲ ಮತ್ತೆ ಒಂದೇ ದಿನ ಆಗ್ಬೋದು ಬಾ. ಓರುಂಡಿರು. ಯಾರು ಬಾಯಿ ಮಾರೆ ಬೇವರ್ಸಿ. ಏ ಏ ವಿಕ್ಕಿ. ಇಂಚಿ ಬಲ್ಲ ಮಾರೆ. ಇಂಚಿ ಬಲ್ಲ ಪುಣ್ಯಾತ್ಮ. ಬಾ ಬಾ, ಈಚೆ ಬಾ. ನಿಂದು ಬಡ್ಡೆಲಿ ಇವತ್ತು ಬಾ, ಈ ಸರಿ ಬಾ. ಇಂಚೆ ಪೂರ ಇನ್ಫಾರ್ಮೇಶನ್ ಪೂರ. ಗಾಯ್ಸ್, ನಮ್ಮ ವಾಪಸ್ ಬಂದಿಲ್ಲ ಅಂಕಲ್. ಹಿಂಗೆ ಅಣ್ಣ ಆನ್ ಆಗಿದೆ. ನಮ್ಮ ಫೇಸ್ ಅಲ್ಲಿ ಆಗ್ಬೋದು. ಹಾ. ಹಿಂದೆ ಇದ್ದವರು ಮಾಡಂಗಿಲ್ಲ. ಹಾ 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 ಒಳಗೆ ಮಾತ್ರ. ಹಾಗೆ. ಅಲ್ಲ, ಅದನ್ನೆಲ್ಲ ವಿಡಿಯೋ ಮಾಡಬೇಡಿ. ಇಲ್ಲ ಇಲ್ಲ. ಏನಪ್ಪ ರಾಜ, ರುಬ್ಬಿ ಕೊಡಪ್ಪ ರಾಜ. ಕೊಡ್ಲಿಕ್ಕೆ ಬೇವರ್ಸಿ. ಹಾ. ಎಂತ? ಅದಕ್ಕೊಂದು thanks, thanks ಹೇಳ. ಅದಕ್ಕೊಂದು ಕಂಟೆಂಟ್ ಅದೇ. ಸ್ಪೆಷಲ್ ಬರ್ತ್ಡೇ, ಘಾಟಿ ಬರ್ತ್ಡೇ.